Hi guys, good morning. Encholar Materla and welcome to my YouTube channel Pooja Tulu Vlog. ಇನ್ನಿತ ದಾದ vlog ಪಂಡ ಇನ್ನಿ ದಾಲ ಇಚ್ಚಿ and daily vlog ಮಲ್ತೊಂದುಲ್ಲೆ ಸುಮಾರು ದಿನ and vlog ಮಲ್ಪಂದೆ ಅಂಚ ನೀನು ಮಸ್ತ್ ಎಕ್ಸೈಟೆಡ್ ಆದ್ ಬೈದೆ vlog ಮಲ್ಪರ ಡೈಲಿ vlog ನಿಕ್ಲೆ ಗೊತ್ತುಂಡು ಡೈಲಿ vlog ಪಂಡ daily daily vlog daily daily vlog ಅಂಚ ಎಂಕ್ಲೆ ಕಾಲೇಜ್ ಇತ್ತ ಲೀವ್ ಕಾಲೇಜ್ ಲೀವ್ ಲ್ಯಾನ್ ಅಂಚ ಇಲ್ಲಿ ಡೈಲಿ ವ್ಲಾಗ್ ಮಲ್ತದ ಬೊಕ್ಕ ತೂಕದ ಪೂರ ಆಪುಂಡು ಅಂಚ ನಿಕ್ಲೆ ಒಂಜಿ ಕಾಮಿಡಿ ಪನ್ಪೆ ಕೋಡೆ ಎಂಕಲ್ ದೀಪಾವಳಿದ ಫಸ್ಟ್ ದಿನ ಎಂಕಲ್ ಡಿಮಾರ್ಟ್ ಪೋಯರ ಪಿದಾರ್ದಿತ್ತ ಇದು ಇಂಟ್ರೊಡಕ್ಷನ್ ಪಾರ್ಟ್ ಏನು ದೆತ್ತಿತ್ತ ಕೋಡೆ ದೆತ್ತಿತ್ತ ಅಂಚ ಕೋಡೆ ನಲ್ಲ ಡಿಮಾರ್ಟ್ ಪೋತಿಜಿ ಅನ್ ಅಂಚೆ ಇನ್ನಿ ಡಿಮಾರ್ಟಿಗೆ ಪೋಂದುಲ್ಲ ಎಂಕಲ್ ಸೊ ಆ ಡಿಮಾರ್ಟ್ದ ವ್ಲಾಗ್ ಏನು ಸಪ್ರೇಟ್ ಪಾಡುವೆ ಅಪ್ಪಕ್ಕೆ ಎಂಕು ರಡ್ಡು ವ್ಲಾಗ್ ಆಪು ಸೊ ನೆಟ್ಟೆ ಕಂಟಿನ್ಯೂ ಮಂತನಾಂಡ ఒక ಎಡಿಟ್ ಮನ್ಪುನಗ ಏನು ಕಟ್ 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 ಮನ್ ಪಾಡಾಪು ಸೊ ಅವು ಎಂಕ್ ಇಷ್ಟ ಐಕೆ ಎಂದು ಬೇತೇನೆ ಮನ್ಪೆ ಅವು ಬೇತೇನೆ ಮನ್ಪೆ ಅವೆಂಗೆ ಗೊತ್ತು ಎಂಕ್ಲು ಡಿಮಾರ್ಟಿಗೆ ಇನ್ನಿಲ್ಲ ಪೋಪನ ಇಜ್ಜನ ಅಂದ ದಾಯಕ್ ಪಂಡ ಇನಿ ಚಿನ್ನುಗು ಜ್ವರ ಬೈದುಂಡು ಅಂಚ ತೂಕ ಸಿಚುವೇಶನ್ ಎಂಚಾಪ let's hope for the best ಅಂಚ ಪನೊಂದು ಇತ್ತೆ ನಮ್ಮ ಪೋಯಿ ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಓಕೆ ಐದುಂಬು ಸಬ್ಸ್ಕ್ರೈಬ್ ಆದ ಜನ ಸಬ್ಸ್ಕ್ರೈಬ್ ಅಲೆ ಓಕೆ ಯಾನ್ ಕಿಚನ್ ಬಿಲ್ಲ ನಿಕ್ಲು ದಾದ ಮಲ್ತೊಂದು ಯೋಚನೆ ಮಲ್ತೊಂದುಲ್ಲಾರತ ಯಾನ್ ದಾದ ಮಲ್ತೀನಿ ಪಂಡ ಇನಿ ದೀಪಾವಳಿ ಅಂಚ ಇನಿ ಗ್ರಾಣಲುಂಡು ಐಕ್ ಗ್ರಾಣ ರಡ್ಡು ಗಂಟೆ ಬೊಕ್ಕತ ಐದುಂಬು ದದೆಲ್ಲ ಸ್ವೀಟ್ ಮಲ್ಪುಗ ಅದು ಯಾನಿತ್ತೆ ರೈಸ್ ಬಾಲ್ ಮಲ್ತು ದಾಂಡಿ ಒಂದು ಪೊಕ್ಕಡಿ ಫಾರ್ಮಾಲಿಟೀಸ್ ಗಿಂಚ ಸ್ಟೈಲ್ ದಂದಿಟ್ಟು ಪಾಡಿ ತಮ್ನೇಲಿ ಕೊಂಚ ಫೋಟೋ ಬೋಡ ತಾಂಟ ಸೊ ಒಂದು ಏನು ಇಂಚ ಮಂತಿನ ಪಂಡ ಸುಲಭ ಫಸ್ಟ್ ರೈಸನ್ನು ಫ್ರೈ ಮಲ್ತದು ಐಬೊಕ್ಕ ಐನು ಪೌಡರ್ ಮನ್ಪಲೆ ಐಬೊಕ್ಕ ಬೆಲ್ಲನ ಬೀಸತ್ತಿಡು ಇಂಚಿಂಚ ಕಟ್ ಕಟ್ ಮನ್ಪಲೆ ಐಬೊಕ್ಕ ತಾರಾಯಿ ಪೆರೆಯೋಡು ಬೆಲ್ಲ ಪಾಡೋಡು ತಾರಾಯಿ ಪಾಡೋಡು ಉಪ್ಪು ಪಾಡೋಡು ನೀಟಾದ ಮಿಕ್ಸ್ ಮನ್ಪೋಡು ಐಬೊಕ್ಕ ಅರಿತ ಪೊಡಿ ಪಾಡೋಡು ಮಿಕ್ಸ್ ಮಂತದ್ದು ತುಪ್ಪ ಪಾಡೋಡು ಪಿರ ಮಿಕ್ಸ್ ಮಂತದ್ದು ಉಂಡೆ ಮನ್ಪೋಡು ಸುಲಭ ನಿಖಲ್ ಟ್ರೈ ಮನ್ಪಲೆ ಬಗ್ಗೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಓಕೆ ಬೊಕ್ಕ ನಿಖಲ್ ದೀಪಾವಳಿಗೆ ದಾದ ಪೂರ ಸ್ವೀಟ್ ಮಲ್ಪರ್ ಪನ್ಲೆ ಎಂಕಲ್ ದೀಪಾವಳಿದೆಲ್ಲ ಮಸ್ತ್ ಗ್ರ್ಯಾಂಡ್ ಸೆಲೆಬ್ರೇಟ್ ಮಲ್ಪೋಜ ಪಟಾಕಿ ಮಾತ್ರ ಒಂಜಿ ಬೊಡ್ಪ ಇಂಕ ಪಟಾಕಿ ಕತ್ತಲೆಗ್ ಮಂಚ ಕೆಲವರು ದೀಪಾವಳಿಗೆ ಮಸ್ತ್ ಒಂದು ಪೂರ ಸ್ವೀಟ್ಸ್ ಪೂರ ಮಲ್ಪಿಟ್ಟು ಎಂಕಲ್ ಅಂಚ ಪೂರ ದಾಲ ಮಲ್ಪುಜ ಯಾನ್ ಒಂಚಿನಿ ಮನ್ಪುಗ ಅಂದು ಯಾನ್ ಒಂಚಿನಿ ರೈಸ್ ಬಾಲ್ ಮಲ್ತೀನಿ ಓಕೆ ಇನಿ ಮಾಮಿಲ ಬೈದೇರು ಅಂಚ ಅರೇ ಕೊರ್ಕ ಅರೆ ಎಂಚಾಪನ್ ಪನ್ಪೇರು ಕಮೌನ್ ಆಯ್ತಾ ಇಡಟ್ ಒಂಜಿ ಕಿತಾಪತಿ ಅಂದದ ಪಂಡ ತುಪ್ಪ ಪಾಡ್ರೆ ಪೋದು ಇಡೀ ತುಪ್ಪನೇ ತುಪ್ಪ ಫುಲ್ ಬಾಟಲೇ ಬೂರ್ದಿನ್ ಅವು ಎನ್ನ ಅರಿತ ತಂದೆರ್ದು ಜಾಸ್ತಿ ಮಿಕ್ಸ್ಚರ್ ಹಿಡ್ದು ಜಾಸ್ತಿ ತುಪ್ಪನೇ ಅದಕ್ಕೆ ಮೆಲ್ಲ ಸಪರೇಟ್ ಮಂತ್ ದೆತ್ತೆ ತಪ್ಪೆ ಡಬ್ಬೆಡ್ ಪಾರ್ದಿತ್ತೆ ಆಯ್ತೊಟ್ಟಿಗೆ ತುಪ್ಪದೊಟ್ಟಿಗೆ ಬೆಲ್ಲೆಲ್ಲ ಮಿಕ್ಸ್ ಆತನ್ ಅವು ಮಲ್ಲಿಚ್ ಅವು ಚೀಪ್ ಆತನ್ ಸೊ ನಮ್ಮ ಕೊನದ್ ಕೊರ್ಕ ಮಾವಿ ಜಾದ ಪಂಪೆ ತುಕ್ಕ ಮೂತಲೆ ಎಡ್ಡಾತನ ಸತ್ಯ ಒಂಜಿ ಬೇಡರೆ ಗೊತ್ತಾನು ಒಂಜಿ ಬೈ ತಿಂದಿರೆ ಗೊತ್ತಾನು ಸೊ ಗೈಸ್ ಏನೈತೆ ಬಯ್ಯ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲ ಯಾನೆ ಕಡೆ ಪಣ್ಣಕ್ಕನೆ ಚಿನ್ನುಗು ಶರಿ ಜಾಂಡ ಅಂಚ ಆಯನ್ ಮರದಗ್ಲು ತುಂಬ ಬತ್ತಲ್ಪ ಜೈತೆ ಅಂಚ ಆಯನೊಟ್ಟಿಗೆ ಅಲ್ಲ ಜೆತ್ತಿ ಗೊತ್ತೇ ಇಜ್ಜಾಂಡ ಜೊತೆ ಲಕ್ಕನಾಗ ಮುಲ್ಪ ಫುಲ್ ಮಿಂಚಾರ್ ಪೂರ ಪಾಡ್ದೆ ಅಂಚ ಏನು ಪೂರ ತೂವೊಂದು ಕುಲ್ದೆ ಇತ್ತ ಅಂಚ ಇನ್ನು ಗ್ರಾಣ ಏನಿಟ್ಟದ ಚಿಪ್ಪಿಲ ಪೂರ ಜಾಸ್ತಿ ಪೊತ್ತಾರೆ ಚೂರು ಚೂರು ಚಿಪ್ಪಿಲ ಪೂರ ಪೊತ್ತಾರೆ ಗ್ರಾಣ ಮುಗಿಯೋನು ಬತ್ತನೆ ಗೊತ್ತೇಜು ಗ್ರಾಣ ಶುರುವಾತಿನಲ್ಲ ಗೊತ್ತಿಜು ಮುಗಿನಲ್ಲ ಗೊತ್ತೇಜಿ ಇತ್ತೆ ಅಂಚ ಪೂರ ಇದಂಡ ಗ್ರಾಣ ಮುಗಿಬೋಕ ರಪ್ಪ ಮೀದು ಚಿಪ್ಪಿಲ ಪೂರ ಪೊತ್ತು ನೀನು ಪಟಾಕಿ ಪೂರ ಜಾಸ್ತಿ ಪುಡಪ್ಪು ಜೊತೆ ಪಂಡ ಎಲ್ಲೆ ಲಾಸ್ಟದ ದಿನ ಎಲ್ಲೆಗೂ ಮಾತು ತೀತ ಪಟಾಕಿ ಜಾಸ್ತಿ ಪುಡಪ್ಪರ ಬರಲಿ ನಮ್ಮ ಮಾತು ನಿಕ್ಲೆ ಗೊತ್ತುಂಡತ ಆಂಡಲ ದೀಪಾವಳಿ ಪಂಡಿ ಬೊಕ್ಕ ಚೂರು ಚೂರು ಪಟಾಕಿ ಮತ್ತೆ ಪುಡತ್ತಂಡಲತ್ತ ದೀಪಾವಳಿ ಇದೊಂಚು ಪಂಪು ಯಾನ್ ಪಾತೆನ ದೇವಸ್ಥಾನ ನಿಕ್ಲೆಗ್ ಟಿವಿದ ಸೌಂಡಕ್ಕೆ ಇನ್ನೊಂದು ಉಪ್ಪು ಲೈಕ್ ಪಂಡ ಟಿವಿಡ್ ಸೀರಿಯಲ್ ಒಂದೊಂದು ಅಂಚಿತ್ತೆ ಎಂಕ್ಲೆಲ್ಲದ ಲೈಟಿಂಗ್ಸ್ ಪೂರ ನಿಕಲ್ ತೂಲೆ ಇತ್ತೆ ನೇರ ಪಟಾಕಿ ಬಿಡೋಣ ಚಿನ್ನ ಹಾಯ್ ಮನ್ಪುಲೆ ಓಂದಕ್ಕಿರಿ ನಾನೊಂಜಿ ದಕ್ಕೋರೆ ದಿತನ್ಲೆ ಒಂಜೊಂಜಿ ದಕ್ಕೋಡು ಮೆಲ್ಲ ದೂರ ದಕ್ಕೋಜು ಕೈತಲ್ ದಕ್ಲೆ ಏ ನಾಯಿ ದಾದ ಮನ್ಪುನಿ ಇಂದೆ ಹ್ಯಾಪಿ ದೀಪಾವಳಿ ಏ ಅವು ಪುಡಾಯ್ಚಿ ಹಾ ಅವೆಡ್ಡೆತ್ತುನಿಯಾ ಬೇಗ ಗೊತ್ತು ಅವು ಪೊತ್ತರಾಗದು ತೆಕ್ಕದ ನಮ್ಮ ಚಿಯರ್ ಗರ್ಲ್ ಚಿನ್ನು ಬಿಡ್ಪನ ಸರಿ ಬಿಡ್ಲೆ ಉಂಟದು ಉಂಟದು ಫೋರ್ಸ್ ಪಾರ್ದಕ್ ತುಲೆ ಓ ಸರಿ ಇದಕ್ಕೆ ಬಿಡ್ಲಿ ಓ ಆಳ ಅರಲ್ಲಿ ತನಿ ಬೀಡಿ ಬಟಕ್ಕೆ ಬಿಡುತ್ತಾನೆ ಬಾ ಬೀಡಿ ಬಟಕ್ಕೆ ಸತ್ಯ ನಿಜ ಬೀಡಿ ಬಟಕ್ಕೆ ಬೀಡಿ ಬಟಕ್ಕೆ ಬಿಡ್ಬಿದ್ದಾನೆ ಏ ಬಿಡ್ಲೆಪ್ಪು ನೀರುಳ್ಳಿ ಪೊತ್ತಲ ಪೊತ್ತಲ ಪೊತ್ತರ ಒಂದು ದೀಪಾವಳಿ ದೀಪಾವಳಿ ಮಿತ್ತು ತುಲೆ ಮಿತ್ತು ತುಲೆ ಮೊತ್ತು ಮೆಲ್ಲ ದೀಪಾವಳಿ ಆತ ಬಗ್ಗ ಸುಸುರು ಗಡ್ಡಿ ತಿರ್ತಾಡಿ ಮುಕ್ಕಲು ಏರಪ್ಪ ತಾಂಬೂರ್ ತುಲೆ ತಾಂಬೂರ್ ಹಾ ಪೊತ್ತಲ ಪೊತ್ತಲ ಪೋ ಸುಸ್ ಸುಸುರು ಚಟ್ಪಟ್ ಬತ್ತಿರ್ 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 ಆಯ್ತದಲ್ಲ ಅಕ್ಕನ ಅಕ್ಕ ಅಂಚೆ ಅಂಚೆ ದಾಕ್ಲೆ ಅಂಚೆ ಬರ್ಚಿ ಆ ಗುಡ್ಡೆಗ್ ಇರು ಆಂಕಲ್ ಚೇಂಜ್ ಅನ್ಪ್ಲೆ ತಿರ್ಗ ಅಕ್ಕ ಇರು ಮರಲಾಟ ಎಲ್ಲ ಅಂಚೆ ಮೀನು ಒಂಜಿ ಪಟಾಕಿ ಬತ್ತು ನಲ್ದುಲೆ they ಅಲ್ಲ ಕಾರ್ದ ಅಂಚಿ ಬತ್ತು ನಡೆ ತಾಂಗ್ಲಿತ್ತೆ ಪಟಾಕಿ ಸೌಂಡ್ ಇತ್ತು ನೆಟ್ ಸೌಂಡ್ ಇತ್ತು ದೀಪದಿಂದ ಓ ಪೂಜೆಗೆ ಅಕ್ಕ ಅಂಚಿ don't mess with me. ಅಕ್ಕ ಈ ಅಂಚ ದಕ್ಕದ ಬಿರ ಬತ್ತರ ಅಂದತೆ ಎನ್ನ ಗತಿ ಪಚಿತ್ಯವು ಅವರೈತ ಪುಡ ಅಂತಾರೆ ಅಂತ ಬರ್ತಾರೆ ಅಲ್ಲ ಅಮ್ಮ. Good night. Bye.